ಹಲೋ ಫ್ರೆಂಡ್ಸ್, ಮಂಗಳೂರು ರಶ್ಮೀಸ್ ರೆಸಿಪೀಸ್ಗೆ ನಿಕ್ಲೆ ಮಾತಿರೆಗ್ಲ ಸ್ವಾಗತ ಸುಸ್ವಾಗತ. ಇನಿ ನಮ್ಮ ಮಲ್ಪುಗ ಹೋಮ್ ಮೇಡ್ ಕಲಿಪಾರ್ದು ಆಪ ಇಂದು ಮಸ್ತ್ ರಿಕ್ವೆಸ್ಟೆಡ್ ವಿಡಿಯೋ. ಯಾನ್ ಹೋಮ್ ಮೇಡ್ ಕಲಿ ಮಲ್ತಿತ್ತೆ, ಅಂಚೆ ನಾವು ಪಾರ್ದು ಇಡ್ಲಿ ಮಲ್ತಿತ್ತೆ. ಸುಮಾರು ರಿಕ್ವೆಸ್ಟ್ ಇತ್ತಂಡು ಆಪಲ ಮಲ್ತು ತೋಜ್ಪಾಲೆ ಪಂದ್. ಸೊ ನಮಿನಿ ಆಪ ಮನ್ಪುಗ. ಓಕೆ, ಮೂಲ್ಯಾನ್ ಆಪ ಮಲ್ಪೆರೆ ಬೊಳಂತರಿ ವೈಟ್ ರೈಸ್ ದಾದ ಉಂಡು ರೇಷನ್ ಬೊಳಂತೆ ಅವೇನು ಬೊದುಲರೆ ಪಾರ್ದೆ. ಅಂಚೆನೆ ಒಂಜಿ 5 ಲೋಟ ಅರಿ ಬೊದುಲರೆ ಪಾರ್ದೆ. ಅಂಚೆನೆ ಒಂತೆ ನುಪ್ಪು ದೀವೊಂದೆ ಒಂತೆ ತಾರೈ ದೀವೊಂದೆ. ಅರಿ ಒಂಜಿ 4 ಗಂಟೆ ಬೊದುಂಡ ಯಾವು ಸರಿ ತೂಪುನ ಪಂಡ ಮೆಜರ್ಮೆಂಟ್ ಪಂಡ ಒಂಜಿ ಸೇರ್ ಅರಿಕ್ ಒಂಜಿ ಪಾವುದ ನುಪ್ಪು ಪಂಡ 1 kg ತೆಕ್ ಒಂಜಿ ಪಾವುದ ನುಪ್ಪು ಮಲ್ಪೊಡು. ಅಂಚೆನೆ ಮೂಲೊಂಜಿ ಒಂಜರೆ ಗ್ಲಾಸ್ ತತ್ ಕಲಿ ಉಂಡು, ಒಂಜಿ ಗಡಿ ತಾರೈ ಇಂದು ಸಮ ಮೆಜರ್ಮೆಂಟ್. ಈತ್ ಪಾಡ್ನ ಆಪ ಮಸ್ತ್ ಸಾಫ್ಟ್ ಆಪುಂಡು. ಉಪ್ಪು ಜಾಸ್ತಿ ಆಂಡ ಆಪ ಸಾಫ್ಟ್ ಆಪುಂಡತ್ತಂದೆ ಬೊಕ ದಾಲ್ ಆಪುಜಿ ಉಪ್ಪು ಕಮ್ಮಿ ಪಾಡೋಡ್ಚಿ ಆಪ ಗಟ್ಟಿ ಆಪುಂಡು. ಉಪ್ಪು ಮಸ್ತ್ ಪಾಡೋಡು ಅವೆ ಅಂಪಂಡತ ಒಂಜಿ ಪಾವುದ ನುಪ್ಪು ಬೋಡೊಂದು ಮೂಲು ಸುರೂಕು ನಮ ನುಪ್ಪುನ್ಲ ತಾರೈನ್ಲ ಕಡೆಯೋಡು. ದಾಯ್ ಪಂಡ ಬೊಳಂತೈ ಬೊದುಲಿ ಕೂಡ್ಲೆ ಬೇಗ ಸಣ್ಣ ಆಪುಂಡು. ಈ ತಾರೈ ದಾದೊಂಡು ಅವು ಸಣ್ಣ ಆಪುಜಿ ಐಕ್ ಮುಲು ತಾರೈನು ಸುರು ಕಡೆಪು ನಂಚೆನೈತೊಟ್ಟಿಗೆ ನುಪ್ಪುಲ್ನ ಪಾಡ್ದು ಬಿಡ್ಪುನು. ತಾರೈಲ ನುಪ್ಪುಲ ಸಣ್ಣ ಆಯ್ ಬೊಕ್ಕ ಮೂಲು ತೂವೊಂದುಲರತ ಸಣ್ಣ ಆತನು ಐಡ್ದು ಬೊಕ್ಕ ಅರಿಪಾರ್ದು ಕಡೆಪುನು. ಬೊಕ್ಕ ಅರಿನ್ಲ ಸಣ್ಣ ಕಡೆಯೋಡು ಆಪ ಗೇಪಲ ಸಣ್ಣ ಆವಡು ನಮ್ಮ ಮೈತಲಕ ಪನ್ಪತ ಅಂಚ ಸಣ್ಣ ಮಂತ್ ಕಡೆಯೋಡು. ಬೊಕ್ಕ ಕಲಿಪಾರ್ದು ಆಪ ಮನ್ಪುನಾಂಡ ನೀರು ಮಸ್ತ್ ಪಾರ್ದು ಕಡೆಯೊಡ್ಚಿದ ಆಯ್ಪಂಡ ನೀರಾಂಡ ಕುಡ ನಮ್ಮ ಕಲೀಲ ಕೂಟುದನ ಮಸ್ತ್ ನೀರು ಆಪುಂಡು. ನಾನು ತೂವೊಂದುಲರ್ತೆ ನಾನು ದಪ್ಪನೆ ಕಡೆತೆ ಜಾಸ್ತಿ ನೀರು ಮೈತುದಿಜಿ ಅಂಚೆನೆಂದು ಸಣ್ಣಲ ಆಂಡ್ ನಾನು ಅಂದೇನು ಬಂದ ದೆತ್ತೊನ್ಗ. ಇತ್ತ ಮೂಲ್ ನಮ ಗ್ರೈಂಡರ್ ಆವಡು ಮಿಕ್ಸಿ ಆವಡು ನಮ್ಮ ನೀರು ಪಾಡ್ದೆ ಕಂಡ ಪನ್ರೆ ಆಪುಜಿ ಬಂದ ಮಸ್ತ್ ನೀರಾಂಡ್ ನಮಕ್ ಕಲಿ ಕೂಟರೆ ಬಂಗ ಆಪುನು. ಐಕ್ ನಮ್ಮ ದಾದ ಮನ್ಪುನ್ ಪಂಡ ನಮಕ್ ಏತ್ ನಮ್ಮ ಕಲಿ ಪಾಡುವ ಕಲಿಲ ಜಾಸ್ತಿ ಆಂಡ ದಾಲ ಆಪುಜಿ ನಮ್ಮ ಬೇಗ ಲಕ್ಕೊಡು ಆಪುನು ಕಾಂಡ ದಾಯ್ ಪಂಡ ಬಂದ ಬತ್ತು ಗುಚ್ಚುಂಡು ಬೊಕ್ಕ ದಾಲ ಆಪುಜಿ ಒಂಚೂರು ಪುಳಿ ಆಯರ್ಲ ಚಾನ್ಸ್ ಉಂಡು ಕಲಿ ಪುಳಿ ಇತ್ತಂಡ. ಅಂಚೆ ಯಾನ್ ದಾದ ಮಲ್ಪೆ ಪಂಡ ಮೂಲು ಗ್ರೈಂಡರ್ ದೆಕ್ಕೆರೆ ಕಲಿನೇ ಮೈತೊಂದುಲೆ ಅಂಚೆನೆ ಮನ್ಪುಲೆ ನೀರು ಮೈ ಪೊಡ್ಚಿ ಬೊಕ್ಕ ನಮಕ್ ನೀರಾಂಡಲ ಬೋಡಾಂಡ ಮೈ ಪೊಲಿ ಅಂಚ ಬಂದನೆ ನೀರಾಂಡ ಕೂಡ ಕಲಿ ಮೈ ಪೆರ ಆಪುಜಿ ಬಂದ ಬಜಿ ನೀರಾಂಡ ಆಪಲ ಎಡ್ಡೆ ಆಪುಜಿ ಆಪ ಸಾಫ್ಟ್ ಆಪುಜಿ ಅಂಚ ಕಲಿ ಪಾರ್ದೆ ಗ್ರೈಂಡರ್ ದೆಕ್ಕದು ಬೊಕ್ಕ ಸೈ ತೂಂಡ ಅಂಡ್ ಕನ್ಸಿಸ್ಟೆನ್ಸಿ ನೀರು ಬೋಡಾಂಡ ಬೊಕ್ಕ ನೀರು ಕೂಟುಂಡು ನಾನು ಮುಲ್ ತೂವೊಂದುಲರತ್ತ ನುರೆ ಉಂಡು ಬಂದ ಇಂಚ ನುರೆ ಇಪ್ಪೊಡು ಕಲಿಪಾಡ್ನ ಬಂದ. ನನ ರುಚಿಗೆ ತಕ್ಕ ಉಪ್ಪುಲ ಬೊಕಂತೆ ಸಕ್ಕರೆಲ ಪಾಡೋಡು. ಕಲಿ ಪುಳಿ ಇತ್ತು ಒಂಚೂರು ಸಕ್ಕರೆ ಜಾಸ್ತಿ ಪಾಡ್ಲೆ ಇಜ್ಜಿನಾಂಡ ಒಂಜಾರು ಚಮಚ ಯಾವನು ಕಲಿ ಪುಳಿ ಇತ್ತು ಒಂಚೂರು 2 ಚಮಚ ಪಾಡೋನ್ಲೆ ಐಟ್ ಬೊಕ ಒಂತೆ ಮಿಕ್ಸ್ ಮಂತುದೀಂಡ ಯಾವು ಈ ಕಲಿ ಪಾಡ್ನ ಪುರ ಜಾಸ್ತಿ ಹಾಕೊಡು ಪತ್ತೊಡು ಪಂದ ದಾಲೆಜ್ಜಿ ಒಂಜಿ ಫುಲ್ ಮಿಕ್ಸ್ ಕೊರ್ನಾಂಡು ಫುಲ್ಲ ನಮ್ಮ ಕಲ್ದೆಕಿನ ಕಲಿ ನೀರು ದಾದೊಂಡು ಅವು ಫುಲ್ ಮಿಕ್ಸ್ ಆಂಡ್ ಬೊಕ ಕನ್ಸಿಸ್ಟೆನ್ಸಿ ಬಜಿ ಬೊಲ್ಲ ನಮ್ಮ ನೀರು ದೋಸೆದ ಕತ್ತು ಒಂತೆ ದಪ್ಪ ಇಪ್ಪೊಡು ಇಡ್ಲಿಗೆ ಪುರ ಎಂಚ ದೀಪ ಅಂಚ ತೂವೊಂದುಲ್ಲರ ಒಂಜಿ ಒಂತೆ ಕೈ ಕಂಟುನ ತಿಪ್ಪೊಡು. ಬೊಕ ಹಿಂದೆಕ್ ದಾದ ಪಂಡ ಟೈಟ್ ಬಾಯಿಲ ದಿಯರ ಬಲ್ಲಿ ದಾಯ ಪಂಡ ಬಾಯಿ ಏತುಗಟ್ಟಿ ದಿನಲ ಅವು ಟಪ್ಪರಟ್ಟುಂಡು ಕಲಿಪುರ ಪಾಡ್ದನ ಐ ಕೇಪಲ ಬಾಯಿ ಒರ್ದದಿವೋಡು ದಾಯ ಪಂಡ ಬಂದ ಜಾಸ್ತಿ ಬತ್ತುಂಡಲ ಬೇಗ ಬತ್ತುಂಡಲ ಗುಚ್ಚಿದು ಪೋಪುಂಡು ನಿಜ ಅದು ಗುಚ್ಚರೆ ಬಲ್ಲಿ ಬಂದ ಅಂಡ ಆ ಕಲಿಪಾರ್ದು ಗುಚ್ಚಿಂಡ ದಾಲ ಆಪುಜಿ ಐಕ್ ನಮ ಬಾಯಿನ ಒರ್ದದಿವೋಡು. ತೂವೊಂದುಲ್ಲರತ ಈತ್ ನೀರಾಂಡ ಯಾವು ಇಂದು ಬಂದ ಎಡ್ಡೆ ದಪ್ಪಾದ ನಮಕ್ ಬರ್ಪುಂಡು. ಮಸ್ತ್ ದಪ್ಪಾದ ಕಾಂಡ ಇತ್ತುನಂಡ ಒಂಜಿ ಚೂರು ನೀರು ಮೈಪೊಲಿ ಮಸ್ತ್ ಅತ್ತು ಚೂರು ಬಂದ ದಪ್ಪನೆ ಎಡ್ಡೆ ಈತ್ ತೆಲ್ಪು ಯಾವು ಈತ್ ನಮ್ಮ ಬಿರೆಲು ಪುರಿಂಚ ಬಂದ ಪತ್ತೋಡು. ಬೊಕ್ಕೊಂಜಿ ದಾದ ಪಂಡ ಈ ಕಲಿಪಾರ್ದು ಇಡ್ಲಿ ಆವಡ ಆಪ ಮಲ್ಪುನಾಗ ಬಾಜನ ಮಲ್ಲದಿವೋಡು ಬಂದ ಮಸ್ತ್ ಬರ್ಪುಂಡತ ಐಕ್. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ತುಲೆ ಬಂದ ನಮ್ಮ ಉರ್ಗುದು ಬೈದುಂಡು ಎಡ್ಡೆ ನುರೆ ಉಂಡು ಬಂದಡು ಈತ್ ಬಂದ ಬತ್ತಿನ ಏತ್ಲಾ ಯಾವು ನನ ಆಪ ಮೈಪುನೆ ಒಂಚೂರು ನಕ್ಕು ತೊಲೆ ಪುಳಿ ಉಂಡ ಬಂದು ದಾಯ ಪಂಡ ಕಲಿ ಪುಳಿ ಇತ್ತಿನ ಪುಳಿ ಇಪ್ಪುಂಡು ನಮ್ಮ ಮೂಲು ಬಂದ ಚೀಪೆನೆ ಉಂಡು ಆಪ ಪುಳಿ ಇಪ್ಪುಜಿ ಆಪ ಚೀಪೆನೆ ಉಪ್ಪುನಿ ಕೊಲ್ ತಿಂದಿಪ್ಪರು ಅಂಚ ನಮ್ಮ ಮೂಲು ಪರ್ಫೆಕ್ಟ್ ಆತುಂಡು ಬಂದ ಚೀಪೆಲ ಉಂಡು ನುರೆಲ ಉಂಡು. ನನ ಪೊರ್ತುದಾಯ ಆಪ ಮೈಪುಗ ಆಪ ಮೈಪೆರ ಮೂಲೆನ ಬನಲದಿ ಒಂದು ಆಪದ ಬನಲೆ ಪಂದೆ ತಿಕ್ಕೊಂಡು ಅವು ಇಂದು ನಮ್ಮ ಇತ್ತೆ ನಾನ್ ಸ್ಟಿಕ್ದ ಬರ್ಪುಂಡು ಅಂಚ ನಮ್ಮ ನಾನ್ ಸ್ಟಿಕ್ದ ತವದಿ ಒಂದು ಆಪದ ಐಕ್ ಗುಂಡಿಗೆ ನಮಕ್ ಮಲ್ಲ ಆಪ ಬೋಡಾಂಡ ಸುತ್ತ
ಮುಟ್ಟ ತಿರ್ಗಾವಲಿ ಬಂದ ಸುರುಕ್ಕೆ ಒಂಜಿ ರಡ್ಡು ಮೂಜಿ ಸೌಂಟು ಮೈಪೊಡು ಏತ್ ದಪ್ಪ ಉಂಡು ಬಂದ ತಿರ್ಗುಜಿ. ಬೊಕ್ಕೊಂಜಿ ಟ್ರಿಕ್ಸ್ ಆಪ ಮೈಪುನಗ ಮೈತಿ ಕುಡ್ಲೆ ಹೊರ ಗ್ಯಾಸ್ ಫಾಸ್ಟ್ ದಿವೊಡು ಡಾಟ್ಸ್ ಪೂರ ಬೂರಿನೇ ಐಕ್ ಬಾಯಿ ಮುಚ್ಚಿದ ಗ್ಯಾಸನ್ನು ಸ್ಲೋ ದಿವೊಡು ದಾಯಪಂಡ ನಡು ದಪ್ಪ ಉಪ್ಪುಂಡತ ಅವು ಕಾಯೋಡು ಅವು ಎಡ್ಡೆ ಬೇಯೋಡು ಐಕ್ ಗ್ಯಾಸ್ ಸ್ಲೋ ದೀದು ಬಾಯಿ ದೀಪುನು. ಒಂಜಿ 2 ಮಿನಿಟನಗ ನಡು ಎಡ್ಡೆ ಬೇಯ್ದುಪ್ಪುಂಡು ಎಡ್ಡೆ ಉಬ್ಬುದು ಬರ್ಪುಂಡು ಅಪಗ. ಇತ್ತೆ ನಮ್ಮ ಆಪ ಕಾಯ್ದು ನಾಂಡಂದು ಆಪ ಅಂತೆ ಎಲ್ಲ್ಯ ಉಂಡು ತೂವೊಂದುಲ್ಲರತ ಅವು ಸುರೂ ಮೈಪುನಗ ಬಂದ ಮಸ್ತ್ ದಪ್ಪ ಉಪ್ಪುಂಡತ ಸೌಟು ನಮ್ಮ ಪಾರ್ದಿಪ್ಪು ಜತ ಅಂಚ ತಿರ್ಗ ನಗರ ಅಪ್ಪಕ್ಕವು ಕಾಯ್ದಾಪುಂಡು ನಮ್ಮ ಮೈತೊಂದು ಇಪ್ಪುನಗ ಆಪ ಮಲ್ಲ ಮಲ್ಪೆರೆ ಆಪುಂಡು. ಇತ್ತ ನನ್ನ ನೆಕ್ಸ್ಟ್ ಯಾನಿಕ್ಲೆ ಮಲ್ಲ ಆಪ ಮಂತ್ ತೋಜ್ಪಾವು ಇಡೀ ಕಾವಲಿಗೆ. ಏತು ಶೋಕುಡು ಬರ್ಪುಂಡುಲೆ ಕೈಟೇ ದೆಪ್ಪೊಲಿ ಅಂಚ ಬರ್ಪುಂಡುಲೆ ಏತು ಸಾಫ್ಟ್ ಆದ್ ಲಕ್ಕದು ಬರ್ಪುಂಡು ಪಂದ್. ಓಕೆ ಇತ್ತೆ ನಾನೊಂಜಿ ಮಲ್ಲ ಆಪ ಮೈಪುಗ ಮಲ್ಲ ಆವಡಾಂಡ ಆಪ ಒಂಜಿ 2-3 ಸೌಟು ಬಂದ ಮೈಪೊಡು. ಇತ್ತೆ ಮಲ್ಲ ಆದುಲ ಆಪ ರೆಡಿ ಆಂಡ್ ತುಯ್ಯಾರತ ಆಪ ಎಂಚ ಬೈದುಂಡು ಪಂದ್ ಆತೇ ಚಿಪ್ಪೆ ಚಿಪ್ಪೆ ಅದು ಟೇಸ್ಟ್ ಉಪ್ಪುಂಡು. ಓಕೆ ತುಯ್ಯಾರತ ಏತ್ ಸೋಕಾತುಂಡು ಆಪ ಪಂದ್ ನಿಕ್ಲೆಗಿನಿತ್ತ ಈ ಹೋಮ್ ಮೇಡ್ ಕಲಿಪಾರ್ದು ಮಲ್ದಿನ ಆಪ ಇಷ್ಟ ಆತುಂಡು ಪಂದ್ ಎನ್ನುವೆ ಯಾನ್ ನಿಕ್ಲೆ ತಿಕ್ಕುವೆ ನನಾತ್ ರೆಸಿಪಿ ತೊಟ್ಟಿಗೆ ಆತ್ನೇಟ ಟೇಕ್ ಕೇರ್ ಬಾಯ್ ಬಾಯ್.